ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಯಾನ್ ಕಾಣೆನೇ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ. ಇಂಚ ಮಾತ ಕಾಣೆ ಒಂಜಿ ಮಾರ್ನಿಂಗ್ ವೈಬ್ದ ವೀಡಿಯೋ ಯಾನ್ ಅಪಗಪಗ ನಿಕ್ಕಲ್ ನೋಟು ಶೇರ್ ಮಲ್ತೊಂದಿದ್ದೆ. ಇಂಚ ವೀಡಿಯೋನೇ ಮಲ್ದಿಜಿ ಬೊಕ್ಕ ಬಾಲೆ ಜೇಯ್ದೆ ಈ ಪೊರ್ತು ಗೇಪಲ್ಲ ಜೆಪ್ಪುಜಿ ಗೊಬ್ಬೊಂದುಪ್ಪೆ ಬಟ್ ಇನಿ ದಾದನ ನಿದ್ರೆ ಬತ್ತಿನ ಅಂದು ಜೇಯ್ದೆ ಯಾನಿನ್ ಕ್ವಿಕ್ ಅದೇನ ಬೇಲಿನ ಮಾತ ಫಿನಿಶ್ ಮಲ್ಪುಗ ಅಂದು ಕಿಚನ್ಗೆ ಬೈದೆ. ಬಟ್ ಅನ್ಫಾರ್ಚುನೇಟ್ಲಿ ಬಾಲೆ ಜೆತ್ತಿನಿ ಖಾಲಿ 10 minutes ಮಾತ್ರ ಅಂಚ ಆ ಸೈಡ್ ಪೋಯಿನಿ ಕಿಚನ್ಗೆ ಒಂಜಿ ಹಾಫ್ ಆನ್ ಅವರ್ ಅಂಡಲ್ಲ ಜೆಪ್ಪು ಬಾಲೆ ಬೇಲೆ ಮಾತ ಫಿನಿಶ್ ಮಲ್ಪೊಡು ಆಯ್ನ ಆತಂದ್ರೆ ಬಟ್ ಆಯ್ನ ಇಜ್ಜೆ ಇಟ್ಸ್ ಓಕೆ ಲಕ್ಕಿ ಬೊಕ್ಕ ಒಂಚೂರು ಎಂಕಲ್ನ ಬೇಲೆ ಸ್ಲೋನೇ ಆಪುನು. ಓಕೆ ಬಲಿ ಇನ್ನಿತ್ತು ವಿಡಿಯೋ ಶುರು ಮಲ್ಪುಗ. Good boy. Krishan, good boy. Okay, go. Okay? Right move beda. Good boy. Good boy. Good boy, good boy. ಆ್ಯಸ್ ಆಲ್ವೇಸ್ ದಾಯೆ ಪನೊಂದುಲ್ಲೆ ಪಂಡು ಆ್ಯಸ್ ಆಲ್ವೇಸ್ ಅಂದು ಉಂದುಲ ಅತ್ತೆ ಯಾನ್ ವೀಡಿಯೋ ಮಲ್ತದೀತೆ ಬಟ್ ಯೂಟ್ಯೂಬ್ಗೂ ಒಂಚೂರು ಅತ್ತು ಮಸ್ತ್ ಲೇಟೆ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಕೆಲವರ ವೀಡಿಯೋ ಮಲ್ತದೀಪೆ ಬಟ್ ಅವೇನು ಅಪ್ಲೋಡ್ ಮಲ್ಪರೆ ಎಡಿಟಿಂಗ್ ಮಲ್ಪರೆ ಟೈಮೇ ತಿಕ್ಕುಜಿ, ಕೆಲವರ ವೀಡಿಯೋ ಮಲ್ಪರೆಗೆ ಟೈಮ್ ತಿಕ್ಕುಜಿ. ಯಾಕೆ ಕಾರಣ ಇತ್ತು ಒಂಜಿ ಸ್ವರಕ್ಕೆ ಇಂಡತೆ ಆರೇ ಕಾರಣ. ಆರು ಇಡೀ ದಿನ ಏನನ್ನು ಫುಲ್ ಬ್ಯುಸಿ ದೀಪೇರು, ಆರ್ಲ ಬ್ಯುಸಿ ಆದಿಪ್ಪೇರು, ಅಮ್ಮಲ್ಲ ಬ್ಯುಸಿ ಆದೀಪೇರು. ಅಂಚೈತೆ ಸದ್ಯಗೆ ಯಾನೇನ ಕಜುಪುದ ಬೇಲೆ ಮಾತ ಮಲ್ತೊಂದುಲ್ಲೆ ಸತ್ಯ ಪ್ಯಾನಿ ಅಂದಾದ ಕಜುಪು ಮಲ್ತೊಂದುಲ್ಲೆ ಎಂಕೆ ನೆನಪುಜಿ ಬಟ್ ಐ ಆಮ್ ಡೂಯಿಂಗ್ ಇಟ್ ಆತೆ. ಅಂಚ ಶಾರ್ಟ್ಸ್ ಪಾಡೊಂದುಲ್ಲೆ ತುಳು ಕೋಟ್ಸ್ ಪನೊಂದುಲ್ಲೆ ನಿಕಲೆಗೆ ಒಂಚೂರು ಖುಷಿ ಆವೊಂದುಂಡು. ಆ್ಯಕ್ಚುಲಿ ತುಳು ಕೋಟ್ಸ್ ಒಂಚೂರು ಶೇರ್ ಆಪುಂಡು ಅಟ್ಲೀಸ್ಟ್ 1000 ಜನ ಅಂಡಲ ತೂಪೆರತ್ತ ಪನ್ಪುನ ಖುಷಿ ಇತ್ತೆ. ವೀಡಿಯೋಸೇ ಪಿರ ಕಡಿಮೆ ವ್ಯೂಸ್ ಆವೊಂದುಂಡು. ಪ್ಲೀಸ್ ವೀಡಿಯೋಸ್ನ ಶೇರ್ ಮನ್ಪುಲೆ. ತುಳು ಕೋಟ್ಸ್ ಎಂಚ ಲೈಕ್ ಮಲ್ತೊಂದುಲ್ಲಾರ ಅಂಚನೆ ಸೇಮ್ ಲಾಂಗ್ ವೀಡಿಯೋಸ್ನ ಲೈಕ್ ಮಲ್ತೊಂದು ಪುಲೆ ಬೊಕ ಜಾಸ್ತಿ ಕಾಮೆಂಟ್ಸ್ ಪಾಡೊಂದು ಪುಲೆ. ಅಟ್ಲೀಸ್ಟ್ ಆ ಕಮೆಂಟ್ಸ್ ಮಾತ ತೂದು ಎಂಕ್ ಅಟ್ಲೀಸ್ಟ್ ಅಪಗಾಂಡಲ ಒಂಚೂರು ಜೋಶ್ ಎನರ್ಜಿ ಬರ್ಪುನು ಅಂದು ಎನ್ನುವೆ ನಾನಾತು ವೀಡಿಯೋಸ್ ಮಲ್ಪರೆ. ಯಾನ್ ಎನ್ನುವೆ ದಿನೋಲ ಜೆಪ್ಪುನಗೌರ ಎನ್ನುನು ಎಲ್ಲೆ ಕಾಂಡೆ ವ್ಲಾಗ್ ಯಾನ್ ಸ್ಟಾರ್ಟ್ ಮಲ್ಪೊಡೆ ದಾದಾಂಡಲ ಅವಡ್ ಮಲ್ತದಿತ್ತಿನ ವೀಡಿಯೋ ಎಡಿಟ್ ಮಲ್ತದು ಯೂಟ್ಯೂಬ್ಗೆ ಅಪ್ಲೋಡ್ ಮಲ್ಪೊಡೆ ಅಂದು ಏತ್ ಎನ್ನು ಜೆಪ್ಪೆ ಬೊಕ ಬ್ಯುಸಿ ಆದುಪ್ಪುಡು ವ್ಲಾಗ್ ಮಲ್ತೊಂದೇ ಇಪ್ಪೊಡು ಅಂದು ಕೆಲವೇರ್ನ ಮಾತ ವೀಡಿಯೋಸ್ ತುನಾಗ ಫುಲ್ ಎನರ್ಜಿ ಬರ್ಪುಂಡು. ಮಕ್ಕಳು ಪೂರ ಏತು ಅಕುಲ ಬ್ಯುಸಿ ಆದುಪ್ಪೇರು ಆತ ಬ್ಯುಸಿ ಆದಿತ್ತುಂಡಲ್ಲ ಏತು ಟೈಮ್ ಮಲ್ತೊಂದು ಮಕ್ಕಳು ಪೂರ ಆಲ್ಮೋಸ್ಟ್ ಡೈಲಿ ಪಾಡರೆ ಟ್ರೈ ಮಲ್ಪೇರು ಯಾನ್ ದಾರಿ ಮಲ್ತೊಂದಿಜ್ಜಿ ಅಂತ ಅಪ್ಪುನೆಂಕ್ ಕತ್ತಲೆ ಅಂತೋ ಜಯನಿಕಲಿಗೆ ಇತ್ತೆ ಬರ್ತೆ ಬೋರ್ಡ್ ಅಂದೇ ಫ್ಲಾಶ್ ಲೈಟ್ ಪಾಡ್ದುಜಿ ಯಾನು ಫ್ಲಾಶ್ ಲೈಟ್ ಆನ್ ಮಲ್ತದ್ ಪಾತಿರೋಲಿ ಬಟ್ ಯಾನು ಆನ್ ಮಲ್ತಿದ್ದುಜಿ ದಾಯಪಂಡ ಏತ್ ಕತ್ತಲೆ ಉಂಡು ಒಂದು ನಿಕಲೆಗ್ಲ ಗೊತ್ತಾವಡೊಂದು ಕುಡ್ಲದ ಕಲೆಗೆ ಊರ್ದ ಕಲೆಗೆ ಗೊತ್ತುಪ್ಪುನು ಮರಿಯೆಲ್ಲ ಸ್ಟಾರ್ಟ್ ಆತಂದು ಬರ್ಸ ಇಂಚ ಉಂಡು ಶುರು ಆತಿ ಮಾತ್ರ ಗೇರ್ ಪಾಡ್ದುಂಡು ನನ್ನ ತೂವೋಡು ಇಂಚ ಒಪ್ಪುಂಡು ಈ ವರ್ಷದ ಬರ್ಸದ ಸೀಸನ್ ಮರಿಯಲ್ಲ ಅಂದು ತೂವೋಡು ಅಂಚ ಬೇತೆ ಪಿದ್ದಾಯಿ ಊರುಡ್ ಪೂರ ಒಪ್ಪಿರತ್ತೆ ಅಕಲೆಗ್ಲ ಗೊತ್ತಾವಡು ವೀಡಿಯೋಸ್ ತೂವೊಂದು ಪುನಗ ಓಕೆ ನಮ್ಮ ಊರ್ದ ಬರ್ಸ ಶುರು ಆತುಂಡು ತುಲ ಏತ್ ಕತ್ತಲೆ ಉಂಡು ಇಂಚ ಮಾತ ಅಕಲೆಗ್ಲ ಗೊತ್ತಾವಡಂದು ನಾನು ಫ್ಲಾಶ್ ಲೈಟ್ ಪಾಡಂದೆ ಅಂಚನೆ ಪಾತಿರೊಂದುಲ್ಲೆ ಸದ್ಯಕ್ಕಿನಿ ಟ್ಯೂಸ್ಡೇ 9 ಗಂಟೆ ಆಂಡು ತನಿಷ್ ಗೀತು ದಿನ ರಜೆ ಇತ್ತನತ್ತೆ ಅಂಚೆ ದಾದ ಮಲ್ತೊಂದಿತ್ತೆ ಬಾಲೆಗ್ ಕಾಂಡೆ ಮೀದು ಜೆಪ್ಪುಜೆ ಬಾಲೆ ಆತು ಅಕುಲ್ ಪಂಡ ಇತ್ತೆ ಗೊಬ್ಬುನ ಟೈಮ್ ಅತ್ತೆ ಒಂತೆ ಆ್ಯಕ್ಟಿವ್ ಅದೇ ಉಪ್ಪೇರು ಕರೆಕ್ಟ್ ಗೊಬ್ಬುನೇ ಉಪ್ಪುಂಡು. ಡೇ ಟೈಮ್ ದನಿದ್ರೆ ಕಡಿಮೆ ಅವನ್ ಪೋಪುಂಡು ಜೋಕ್ಲೆಗ್ ಮಲ್ಲ ಇಲೆಕ್ಕ ತಿಂಗಳು ಚೇಂಜ್ ಆವೊಂದು ಜೋಕ್ಲೆಗ್ ಡೇ ಟೈಮದ ನಿದ್ರೆ ಕಡಿಮೆ ಅವನ್ ಪೋಪುಂಡತ್ತೆ. ಸೊ ಮೀದು ಒಂಜಿ ಹಾಫ್ ಆನ್ ಅವರ್ ಜೆಪ್ಪೆ ಕಾಣೆ ಒಂಚೂರು ಗಡಿಬಿಡಿ ಆಪುಡು ಬೇಗ ಕೆಲಸ ಮಲ್ಪರೆಲ್ಲ ಆಪುಜಿ ಪಂಡ ಬಾಲೆ ಲಕ್ಕುವೆ ಬೇಗ ಆಯ್ನೊಟ್ಟೆ ಆಲ್ಮೋಸ್ಟ್ ಟೈಮ್ ಪೋಪುಡು ಆಂಡಲ ಆಯ್ನಾತ್ ಬೇಗ ಫಿನಿಶ್ ಮಲ್ಪೆ ದ ಸ್ಟೋರಿ ದಾದಪ್ಪಣ ಅಂಚ ಏನಿತ್ತೆ ಮಧ್ಯಾಹ್ನ ಕಾಂಡೆ ಆತು ಜೆಪ್ಪು ಜೈತೆ ಮಧ್ಯಾಹ್ನ ಒಂತೆ ಜೆಪ್ಪುವೆ ಆಯಿ 3 to 5 o'clock ಮುಟ ಇತ್ತೆ ಸದ್ಯದ ಟೈಮ್ಗೆ ಸದ್ಯಗೂ ಇತ್ತೆ ಆಯಿ ಮಧ್ಯಾಹ್ನ ಒಂಜಿ ಜಪ್ಟಾರೆ ಕಲ್ಪದೆ ಆಯ್ನು ಜಪ್ಟಾದು ಕರೆಕ್ಟ್ 3 ಆನಾಗ ಹೆಂಗೆ ನಿದ್ರೆ ಬರ್ಪುಂಡು. ಸೊ 3 to 5 ಆಯ್ ಜೆಪ್ಪೈತೆ. ಸೊ ಆ ಟೈಮ್ ಮಡು ಎಂಕ್ ದಾದಾಂಡಲ ವೀಡಿಯೋಸ್ ಮಲ್ತದಿತ್ತಂಡ ಆಯ್ತು ಎಡಿಟಿಂಗ್ ಬೇಲೆ ಮಧ್ಯಾಹ್ನ ಆಯ್ನೊಟ್ಟೆ ಆನ್ಲ ಪೋದು ಜೆಪ್ಪುವೆ ಒಂತೆ ಪತೊಂದು ಜೆಪ್ಪೋಡು ಆಯ್ನು ಬೊಕ್ಕ ಆಯ್ ಜೆತ್ತಿ ಬೊಕ್ಕ ಏನ ದಾದಾಂಡಲ ವ್ಲಾಗ್ ಇತ್ತನೆ ಎಡಿಟಿಂಗ್ ಮಾತ ಮಲ್ತದು ಒಂಚೂರು ಪೊರೆಲ್ವೆ ಒಂಚೂರು ಎಲ್ಲಿಯನಿದ್ರೆ ಮಲ್ಪುವೆ ಆನೆ ಇಂಕ್ಲ ರೆಸ್ಟ್ ತಿಕ್ಕಿಲೆಕ್ಕ ಆಪುಂಡು ಬೊಕ್ಕ 4 o'clock ಆನಾಗ ಲಕ್ಕದ ನಿಯರೆ ಪೋಪೆ ಹಾಸಿಗೆ ಜೆಪ್ಡವನು ಆಯ್ನ ಅಂಚಾದು 4 ತನಿಷಗ್ ರಜೆ ಇತ್ತನತ್ತೆ 4 o'clock ಆನಾಗ ಅನ್ ನಿಯರೆ ಪೋನಾಗ ತನಿಷಗ್ ಪನ್ಪೆ ಈ ಬಾಲೆದ ಬರೀ ಜೊತೊಂದು ಮೊಬೈಲ್ಡ್ ಗೇಮ್ ಗೊಬ್ಬೊಂದುಪ್ಪು ಯಾನ್ ಫ್ರೆಶ್ ಅಪ್ ಆದು ಬರ್ಪೆ ಅಂತ ಅಂಚ ಹಾಲಿಡೇಸ್ ಡಿಂಕ್ಷನೆ ಆ ಒಂದಿತ್ತು ನಿತ್ಯಾಗ ಸ್ಕೂಲ್ ಸ್ಟಾರ್ಟ್ ಆತುಂಡು.
ಸೊ ಯಾನು ಆಯ್ಗು ಬಂದಾಗ 5 o'clock ಆಪುನತ ಕಾತುಕುಲ್ಲು ನಿಂಗೆ ಏಪ ಬರ್ಪೆ 8 ಗಂಟೆಗೆ ಬರ್ಪೆ 8 ಗಂಟೆಗೆ ಬರ್ಪೆ ಅಂದು ಆಯ್ ಕಾತುಕುಲ್ದು ಆಯ್ ಬತ್ತಿ ಬೊಕ್ಕ ಆಯ್ನು ಯಾನು ಬತ್ತಿ ಕೂಡಲೇ ಸೀದಾ ಯಾನ್ ನಿಯರಿಗೆ ಬಲ್ಪುನಾವೆ ಯಾನ್ ನಿಯರೆ ಪೋಪೆ ಪ್ಲೀಸ್ ಈ ಮೊಬೈಲ್ ಪತ್ತೊಂದು ಬಾಲೆದ ಬರೀಡ್ ಜೊತ್ತೊಂದು ಪಂಡ ಬೂರ್ವೆ ಎಂದು ಪೋಡಿಗೆ ಕಾಯಿನ್ ಬುಡ್ದು ಬರೆಗು ಮಸ್ತ್ ಟೆನ್ಷನ್ ಆಪುಂಡು ಪಂಡ ಜೋಕುಲೆಗೆ ಗೊತ್ತು ಜೊತೆ ಸೀದಾ ಕ್ರಾಲ್ ಮಲ್ತೊಂದು ಬರ್ಪುನೆ ಬುಲ್ತೊಂದು ಅಥವಾ ತೆಲ್ತೊಂದು ಕ್ರಾಲ್ ಮಲ್ತೊಂದು ಬರ್ಪುನೆ ಬೊಕ್ಕ ತಿರ್ತು ಬುರ್ದು ಬಿಡ್ತೀರ ಅಂಚ ಪೋಡಿಗೆ ಅವ್ರು ಆಲ್ಮೋಸ್ಟ್ ಕಾರ್ನರ್ ಮುಟ ಬೈದಿತ್ತೆ ಅಂಚ ಅದು ತಿರ್ತೆ ಜೆಪ್ಪಡವನು ಯಾನ ಆಯ್ನ ಅಂಡ ಮಧ್ಯಾಹ್ನ ಮಾತ್ರ ಯಾನ್ಲ ಆಯ್ನ ಒಟ್ಟೊಂತೆ ರೆಸ್ಟ್ ಮಲ್ಪೊಲಿ ಅಂದು ಮಿತ್ತು ಜೆಪ್ಪಡವನು ಬಟ್ ಬುಡ್ದು ಬರ್ರೆ ಪೋಡ್ಗೆ ಸೊ ತನಿಷ್ ಬನ್ನೆಟ್ಟ ಕಾಪುನೆ ನಮೀದೆ ಆರೇಜ್ ಬೈಯನುಟ ಇನ್ನಿದಾದ ಮಲ್ತೆ 3 to 4 ಒಂಜಿ ವೀಡಿಯೋ ಇತ್ತಂಡು ಒಂಜಿ 20 minutes ಜೊತೆ ವಾಯ್ ಬೊಕ್ಕ ವೀಡಿಯೋ ಇತ್ತಂಡು ಅವೇನು ಎಡಿಟಿಂಗ್ ಮಲ್ತದು ಫಿನಿಶ್ ಮಲ್ತದು ಬೊಕ್ಕ 4 o'clock ಅನ್ನಾಗ ಬಾಲೆ ಮೆಲ್ಲ ತಿರ್ತು ಶಿಫ್ಟ್ ಮಲ್ತದು ಆಯ್ಗೆ ಒಂಚೂರು ಗೊತ್ತಾಂಡ ಯಾನ್ ಇಜ್ಜಿ ಅಂದು ಗೊತ್ತಾಪುಣ ಅವು ವಾರ್ಮ್ತ್ ಫೀಲಿಂಗ್ ಉಪ್ಪುನತೆ ಅವು ಪೋಯ್ ಕೂಡಲೇ ಆ ಎಚ್ಚರಿಕೆ ಆಪುಂಡು ಬುಲ್ಪರೆ ಸ್ಟಾರ್ಟ್ ಮಲ್ಪೆ ಅಂಚ ಅಂಚಿಡು ಪೂರ ದಿಂಬುದು ಇದು ಗಟ್ಟಿ ಟೈಟ್ ಆಗಿ ನಡುಟು ಜಪ್ಪಡದು ಮೆಲ್ಲ ಮೀಯರೆ ಪೋದು ಫ್ರೆಶ್ ಅಪ್ ಅದು ಬತ್ತೆ ಎಣ್ಣೆಲ್ಲ ಪಾಡ್ದಿತ್ತೆ ನಾನು 5 o'clock ಮುಟ್ಟ ಕಾತಂಡ ಮೀದಾನಾಗ 6 o'clock ಆಪುಂಡು ಬಾಲೆ ಲಕ್ಕುಂಡ ಬೊಕ್ಕ ಪಿರಾವಂತೆ ಪೋಪುಂಡು ಮೀಯರೆಗೂ ಲೇಟ್ ಆಪುಂಡು ಅಂದು ಎನ್ನದು ಅಂಚ ಪ್ಲ್ಯಾನ್ ಮಲ್ತದು ಅವಕ್ಕೇನುಂಡು ಬಾತ್ರೂಮ್ಗೂ ಬಾಲೆ ಮಿನಿ ಲಕ್ಕಂಡ ಬೊಕ್ಕ ಮಮ್ಮಿ ಲೈತೇರತ್ತೆ ಅಂಚಲ್ಲಿ ಎಪ್ಪೋಲಿ ಯಾರೇನು ಆರು ಬರ್ತದೆ ಬೊಕ್ಕ ಬಾಲೆನ ಸಮಾಧಾನ ಮಲ್ತದು ಪತ್ತೊಂದು ಮೇರು ಸಮಾಧಾನ ಮಲ್ಪಿರನ್ನೊಂಜು ಗ್ಯಾರಂಟಿ ಲಕ್ಕ ಏ ಪನ್ಪುನ ಕಾನ್ಫಿಡೆನ್ಸ್ ಇಂಕ್ ಅಂಚ ಕತೆ ಇತ್ತೆ 5 o'clock ಸದ್ಯಗ ಇಂಚ ಒಂದುಂಡು ಬಾಲೆ ಮಧ್ಯಾಹ್ನ ಜೆತ್ತೊಂದುಲ್ಲೆ ನನ್ನ ಗೊತ್ತುಜಿ ಸದ್ಯಗಿತ್ತೆ ಮಧ್ಯಾಹ್ನ ಜೆತ್ತೊಂದುಲ್ಲೆ ಒಂಜಿ 2 hours ಜೆಪ್ಪುವೆ ಬೊಕ್ಕ ನನ್ನ ನೆಕ್ಸ್ಟ್ ಅಕು ಚೇಂಜ್ ಆವೊಂದು ಪೂಪೆರಾವೆ ಒಂದುವೇ ಟೈಮ್ ಫಾಲೋ ಮಲ್ತೊಂದು ಬರೇ ಆಪುಜಿ ಫಸ್ಟ್ ದಿಂಚಲ ಆತೆ ಒಂಜೊಂಜಿ ತಿಂಗಳು ಒಂಜೊಂಜಿ ಲೆಕ್ಕ ಜೆಪ್ಪುಂಡು ಜೋಕುಲು ಸದ್ಯಗ ಈ ಟೈಮ್ ಮಧ್ಯಾಹ್ನ ಅಂಚ ಬರ್ಸ ತೂವರೆ ಉಂಡ ನಿಕಲೆಗ್ ಯಾನ್ ಏಪಲ ತುಚ್ಪಾ ಅಂತ ಇಪ್ಪೆ ನಿಕಲೆಗ್ ಮರಿಯಲ್ಲ ಬಚ್ಚಿ ಕೂಡಲೇ ಎನ್ನ ವೀಡಿಯೋಡು ಒಂಜಾಂಡಲ ಬರ್ಸದ ಸೀನ್ ಉಂತ್ಬಿಟ್ಟು ಅಂಚ ಕತ್ತಲೆಡೆ ಪಾತಿರೊಂದುಲ್ಲೆ ಡೋಂಟ್ ಮೈಂಡ್ ಯಾನ್ ನಿಕಲೆಗ್ ಎಕ್ಸ್ಪ್ಲೇನ್ ಮಲ್ತು ಪಂಡ ಅವೇ ಪಿದ ಊರ್ದಕ್ಕೂ ಮಾತ ತೂಂದಿರ್ತಂಡ ವೀಡಿಯೋ ಅಕಲೆಗ್ ಗೊತ್ತಾವಡ್ ನಮ್ಮ ಊರ್ದ ಬರ್ಸ ಇಂಚ ಉಂಡು ಅಂತ ಆತ ನೆಕ್ಸ್ಟ್ ದಾಲೆಜ್ಜಿ ನಾನೈತೆ 6 o'clock 1 hour ಡಾಪುನ ಹಿಡ್ದು ಬಾಲೆ ಲಕ್ಕುವೆ ಬಾಲೆಗೆ ಬಡ ಮಾತ ಕೊರ್ದು 6 o'clock ಅನ್ನಾಗ ದೀಪ ಬತ್ತಾವನು ಎನ್ನ ಮೋನೆಡ್ ಆ್ಯಕ್ಚುಲಿ ಸಮ್ಮರ್ ಸೀಸನ್ಡು ಬೆಗರ್ದು ಮೋನೆಡ್ ಫುಲ್ ಪೊಕ್ಕೆ ಬೂರ್ದಿತ್ತು ನಾವೇನೊಂದಿತ್ತೆ ದಾದಾತನ ಮೋನೆಡ್ ಬ್ರೇಕ್ಔಟ್ ಮಿನಿ ಆತನ ಪಿಂಪಲ್ ಬೂರ್ದು ನಾನು ಕೆಲವೇರು ಅಬ್ಸರ್ವ್ ಮಲ್ತೀನಿ ಹಾಕಲು ಬಟ್ ಅವು ಹಿಂಗೆ ಶೆಕೆ ಪೊಕ್ಕೆ ಆತೀನಿ ಮತ್ತೆ ಫುಲ್ ಡ್ರೈ ಆಗ್ಬೋದು ಐ ಆಮ್ ಸೋ ಹ್ಯಾಪಿ ಮರಿಯಲ್ಲ ಬರೋಣ ಅಣ್ಣೇನ ಶೆಕೆ ಪೊಕ್ಕೆ ಪೋರೆ ಈ ವಿಡಿಯೋ ಮಲ್ಪುನಾನಿ ಆ್ಯಕ್ಚುಲಿ ಎಡ್ಡೆ ಬರ್ಸ ಬರೋದಿತ್ತು ಮರಿಯಲ್ಲ ಸ್ಟಾರ್ಟ್ ಅಣ್ಣಂದು ಫುಲ್ ಖುಷಿ ಇಟ್ಟಿತ್ತೆ ಯಾನು ಇತ್ತೆ ದಾಯಿಗ 2-3 days ಹಿಡ್ದಿಂಚಿ ಆತು ಬರ್ಸ ಇಜ್ಜಿ ಒಂಚೂರು ದೊಮ್ಮೆ ಉಂಡು ಬೊಕ್ಕ ಒಂಚೂರು ಶೆಕೆಲ ಫೀಲ್ ಆವೊಂದುಂಡು ಅಯ್ಯೋ ಬರ್ಸ ಒಂತಿ ಬೊಕ್ಕ ಪಿರಾ ಶೆಕೆನೆ ಆಪುಂಡತ ಅಂದು ಇಂಕೋರ ಫೀಲ್ ಆಪುಂಡು ಅಂಚ ಒಂಚೂರು ಎಡ್ಡೆ ಬರ್ಸ ಬರಡು ಬಟ್ ಏರೆಗ್ಲ ಮಾವಂದಿನಂಚಿನ ಬರ್ಸ ಬರಡು ಕೆಲವೇರು ಪನ್ಪುನಕೆಂಡು ಈ ವರ್ಷ ಬರ್ಸ ಕಡಿಮೆಗೆ ಎಂದು ದಾಯ್ಪಂಡ ಜೂನ್ ಮುಗಿಯೋನ್ ಬತ್ತು ನನದಾನೆ ನನಾತು ಒಂತೆ ಬರ್ಸ ಬರೋಡತ್ತೆ ಐಗೋಸ್ಕರ ಓಕೆ ಬೊಕ್ಕ ಆ್ಯಂಡ್ ವಿಡಿಯೋ ಕಂಟಿನ್ಯೂ ಮಲ್ತಿಜಿ ಪಿರ ತಿಕ್ಕುವೆ ಐನಾತು ಬೇಗ ಬೊಕ್ಕೊಂಜಿ ವಿಡಿಯೋಡು ಕಾತೊಂದು ಪ್ಲೇ ಲಾಟ್ಸ್ ಆಫ್ ಲವ್ ಬಾಯ್